ಮಂಡೆ ಚಾಪುಡಿ ಸತ್ಯ ಅನ್ಪೆ ಮಂಡೆ ಚಾಪುಡು ಲೈಪ್ಪೆ ಬೊಡ್ಚಿ ಅಂದಾಪುಡು ಎಂಕೊರಿ ಮಗೆಯಲ್ಲಿ ನಿಕುಲ್ ಮೀನಿ ఆయన ತೂಂಡ ಬಾನುವಾರ ಆಯ್ ಕಾಲೇಜಿಗೆ ಪೋಪಿನು ಅಂದು ನನ್ನೆಲ್ಲ 4ನೇ ಕ್ಲಾಸ್ 4 ವರ್ಷ ಆತು ದುಂಪೋಪಿನ ತೋಜ್ಜಿ ಈತು ತೋರ ಆನೆದಲ್ಲ ಕೊಲ್ಲಿ ಯಾನ್ ಮುರನಿ ಬೈ ಎಂಚನೆ ಕೇಂಡೆ ದಾನಮೆ ಬಾಲೆ ನಿಕ್ 4ನೇ ಕ್ಲಾಸ್ ದುಂಪೋಯರ ಇಜ್ಜ ಅಂದು ಐಕಾಯ್ ದಾದ ಅನ್ಪೆ ಗೊತ್ತುಂಡೆ ಇಜ್ಜಿ ಪೋಪ ಇಂಕ 4ನೇ ಕ್ಲಾಸ್ ಎಡ್ಡೆ ಆಪುನು ಯಾನ್ ಮೂಲೆ ಕುಲ್ಲು ಉಪ್ಪಾಡು ತೊಂದರೆ ಇಜ್ಜಿ ಅಂದು ಜೋಕಲೆ ಗೆಡ್ಡೆ ಆಪುನ ನಮ್ಮ ನೂಕುದು ಕಣಪುರವಲ್ಲಿ ಅಂದ ಅಂಚನೆ ಬುಡ್ತೆತ್ತ ಇತ್ತೆ ಅಧಿಕ ಪ್ರಸಂಗ ಭಯಂಕರ ಅಧಿಕ ಪ್ರಸಂಗ ಒಂಜಿದಾಲ ಪ್ರಶ್ನೆ ಕೇಂದ್ರ 4 ಉತ್ತರ ಬರ್ಪುನ ಅಧಿಕ ಪ್ರಸಂಗ ಮುರಣಿ ಬಯ್ಯ ಶಾಲೆ ಇರ್ತು ಮತ್ತೆ ಪನ್ಪಿ ನೀ ಪೊಪ್ಪ ಶಾಲೆಗೆ ಒಂಜಿ ಹೊಸತ ಟೀಚರ್ ಬೈದೀರಿ ಯಾವ ಅಂದ್ರೆ ಟೀಚರ್ ಮಾತ ಶಾಲೆ ಬರ್ಪಿನ ಮಾರ ಆಯ್ತು ಅದು ಅಂಜತ್ತಿ ಆ ಟೀಚರ್ ಏನಾದ್ರು 2 ವರ್ಷ ಇಲ್ಲಿ ಅಂದ ಟೀಚರ್ ಮೇಡ್ದು 2 ವರ್ಷ ಇಲ್ಲ ಟೀಚರ್ ಮೇನ 6 ಮೇರು ಬಂದು ಲೆಪ್ಪುಂಡು ಇಂಬೆ ಟೀಚರ್ ಏನ ಆಲ್ಮೋಲ್ ಒಂದು ಬಂದು ಅಂಚಿನ ಅನಾಚಾರದ ಬಾಲೆವು ಮುರಣಿ ಎಕ್ಸಾಮ್ ಬರೆತನು ಇನ್ನೀ ರಿಸಲ್ಟ್ಗೆ ನನ್ನ ದಾದಾತನ ಆ ದೇವರಿಗೆ ಗೊತ್ತು ಅಲೆ ಅಲೆ ಬತ್ತನತ್ತ ಹಾ ಬಲ ಈ ಸಲ ಮೀನಿ ಫೈಲಾದು ಪೋಳು ಪಪ್ಪ ಲೆತ್ತನ ಅಂತ ಜಾಗ್ರತೆ ನಾನು ಅಲ್ಲ ಬಂದತ್ತ ಇಂದ ಈ ಸಲ ಮೀನಿ ಪೊಪ್ಪ ಬಂದು ಲೆತ್ತನ ಜಾಗ್ರತೆ ಅಥವಾ ಎಂಜಿನೊಂದು ಎಂಜಿನ ಜ್ಯೋತಿ ಓಹೋ ಒಂದು ಮಾಸ್ಕಾರ ನಿನ್ನ ತುಕ ಒಂದು ಪರಿಷದ ಮೊರನೆ ಬರೀತೀನ ಆತ ಆಯ್ಸ ಇಂಗ್ಲಿಷಿನಲ್ಲಿ 0 ಹೆಂಚಿನ ಮಾರ್ಕ್ ಮಾರ ಸಮಾಜದಲ್ಲಿ 0 ಕನ್ನಡದಲ್ಲಿ ಕೂಡ 0 ಓ ದೇವ ನೀ ಕೊಂಚ ಮೋನಾಲ್ವೇಡ ಪಾತಿರ್ದೊಂಜಿ ರಾಜ್ಯೋತ್ಸವ ಪ್ರಶಸ್ತಿ ದೊಪ್ಪದು ಕೊರಡು ಬಯಸಲ್ಲ ಅಯ್ಯ ಲೆಕ್ಕೊಡ್ಲ 0 ತಂಬೆ ಹತ್ತಮೆ ಮಾತಾಡ್ಲ 0ನೇನಾ ಶಾಲೆ ಹಿಡ್ದು ಕಮ್ಮಿ ಮಾರ್ಕ್ ಕೊರ್ಪುಜರಿಗೆ ಹಿಡ್ದು ಕಮ್ಮಿ ಮಾರ್ಕ್ ವಾಸಾಲ್ ಹಿಡ್ದು ಕೊಡ್ಪೇರು ಮಾರ ಹತ್ತಮೆ ಇದೆಲ್ಲ ನಿನ್ನೊಂದು ಕೇಂದ್ರಂತು ಮಾರ್ಕ್ ಸೈಯಾಡಿ ಆ ಮೋನಾಲ್ವೇರ್ನ ಇಲ್ಲದ ಪರ್ಸಿಯನ್ ಪುಚ್ಚನ್ ಕೆಡ್ತಾಗೈತ ಡೈಬರ್ಟಿ ಆ ಜನ ಬೊಬ್ಬೆ ಬಾಡೊಂದು ಮಾರೆ ಯಾನ್ ಕೇಳ್ತೀನಿ ಆಗ್ತದಲ್ಲ ಆರೆ ಬಂದರೆ ಈತ ಪೊರ್ಲದ ಒಂದು ಪರ್ಸಿಯನ್ ಎನ್ನ ಕ್ಯಾಟನೆ ಆಯ್ ಕೆಡ್ತೇವೆ ಅಂತ ದಯಮೆ ಕೆಡ್ತೀನಿ ಅವು ಅಂಚತ್ತೆ ಪಾಪ ಎಂಚವಾಗ ಆ ಪುಚ್ಚದ ಮೇಯ್ಟ್ ಪಾಪ ಫುಲ್ಲು ಕುರೆ ಮಾತಾಯ್ತು ಐಕ್ ಐಕೆ ఆయన షాంపూ మాట పాడద మీ పైనే అయ్య షాంపూ పాడద మీ పైన ఎడ్డ విషయం మారే అవును సైదునికే తవ్వించ అవు బొక ఎంజిన గొత్తనే పాప పాప బుచ్చావు దాల మనీతో నిజాన్ ఎంజ గొత్తనే యాన్ అవెన్ మీ పేతే మీ పనగా మీ పన ఒట్టే ಹುಷಾರಿತ್ತು ಐದು ಬಾಕೊಂಡದ ಐಕು ಖುಷಿ ಆದ ಕುಂಬಾರ ನಿತ್ನೇ ಪಾಪ ಯಾನ್ ಚಲಿ ಆಪುಂಡೋಡ ಬಂದ ಇತ್ತ ಚಲಿ ಆತಿ ಯಾನ್ ನೀರು ಹೊರ ಬ್ಯಾಗ್ ಐಕ್ ಬೊಕ ರೋಮಲಿ ಈತಾತಿ ಅಂದು ಯಾನೈತ ನೀರೊರ ಬ್ಯಾಗ ಪಾಡು ನಿಂಚ ಪುಂಟಿನಿ ಪುಂಟೆರ ದಾದ ಮಾರ ಇಲ್ಲಡ್ ಕೈಕುಂಟು ದೀತಿನ ಮಾರ ಅವು ಪುಚ್ಚಾತ ಮಾರ ಪುಂಟುನ ಸೈಪುಜಾವು ಹತ್ತಮ ಅರ್ನ ಇಲ್ಲದೆ ನಾಯ್ದ ಬೀಲನ್ನು ಓಂಟೆಡ್ ಪಾಡಗದ ಅಂದೆ ದಾಗ ನಾಯ್ದ ಬೀಲನ್ನು ಹೊರ ಓಂಟೆಡ್ ಹತ್ತು 100 ಸಲ ಓಂಟೆಡ್ ಪಾಡ್ನ ನಾಯ್ದ ಬೀಲ ಸರ್ತಾಪುಜಿ ಗೊತ್ತಾಗತ್ತ ಯಾನ್ ನಾಯ್ದ ಬೀಲ ಸರ್ತಾರ ಬಾರ್ದಿನ ಹತ್ತದಲ್ಲ ಬೊಕ ಯಾನ್ ಒಂಟೆ ಬೆಂಡಾರ ಅತ್ತಬ ಈತ ಪೂರ ಅನಾಚಾರ ಮನ್ಪೋತ ಮಾರ ನೀಕೊಂಚೂರ ಬೇಜಾರಾಬ್ಜ ಸಾಲ ಹಿಡಿದ್ರು ಅವಿಂಜಿನ ಬಜ್ಜಿ ಉಪದ್ರದ ಬಾಲೆ ನಮ ನಿನ್ನ ಎಂಚನಕ್ಕೇನು ಈತ ಪೂರ ಮನ್ಪೋದ ಕೆಲವೊಂದು ಪ್ರಶ್ನೆಗೇನು ಉತ್ತರ ಮನ್ಪನ ಗ್ಯಾರಂಟಿ ಏ ಪಂಡ್ರೆ ಬರುತ್ತೆ ಬೈ ನಮ ನಿನ್ನ ಟೀಚರ್ ಸಿಕ್ಕದಿತ್ತೀರ ಮಾರ ಇಂಕ 1 ನಿಮಿಷ ಬಾಬಾ ದಾದ ಬಾ ದಾದ ಬಾ పొడి కట్టవచ్చు ఈ రించ మాత టీచర్కి తిక్కొందుప్పున విషయ అమ్మ ಗೊತ್ತುಂಡ ಓ ದೇವಮ್ಮನ ಆಲೋಚನೆನೆ ಏರ್ ಬಂದಿನ ಮೇನ್ ಪೆದ್ದೇವೆ ಅಂದು ಮೆ ಸರಿ ಇಲ್ಲಿ ಅಂಚತ್ತ ಮಾರ ಯಾನ್ ಟೀಚರಿಗೆ ದಯ ತಿಕ್ಕಿದ್ದೀನಿ 6 ಇಂಚಿನ ಮಾರ್ಕೆಟ್ ತರಕಾರಿ ತಂದು ಪುನಃ ಯಾನ್ ತಿಕ್ಕೆ ಮಾರ್ಕೆಟ್ ರಬಕಾವನ ನಿಮ್ಮಲ್ಲ ಬಿಲ್ಡಪ್ ಲೆಕ್ಕ ಟೀಚರ್ ತಿಕ್ಕೇರ್ಬೆ ನಿಂಗಿನ ಅಂದು ಈ ಬಿಲ್ಡಪ್ ಅಂತೀನಿ ಆ ಟೀಚರ್ ಬಂದಿರಿ ಲೆಕ್ಕೊಡು ಬಾರಿ ಪಿರೋಲ್ಲಾಗ ಲೆಕ್ಕದ ಟೀಚರ್ ದಿಗಿನ ಅಂದು ಅದೇಗೆ ಲೆಕ್ಕ ಗೊತ್ತಿದ್ದಿ ಲೆಕ್ಕ ಗೊತ್ತಿದ್ದ ಟೀಚರ್ ಆತಿ ನೋಡು ನೇ ಪಾಪ ಸುರುಕು ಬಂಡೇರು 5 × 5 ಅಂದರೆ 10ಗೆ ಅವು ಸರಿ ಅಂದು
ಅವೇನ್ ತರಟಿ ತೀಯನ ಸರಿ ಆತಮ್ಮೆ ಒಂಚೂರು ಪೋಡ್ತಾನ ಪನ್ ಪೇರು 4 ಕುಡಿಸು 6 ಅಂದರೆ ಕೂಡ 10ಗೆ ಸರಿ ಆತ ಮಾರಾಯ ಪೀರೊಂಚೂರು ಪೋಡ್ತಾನ ಪಣೊಂದುಳ್ಳೇರು 7 ಕುಡಿಸು 3 ಅಂದರೆ ಕೂಡ 10ಗೆ ಸರಿ ಆತ ಮಾರಾಯ ಅಂದಿಯ ಮೇರಿ ಇತ್ತಿನೇನ್ ಮಾತ 10 10 10 ಪಂಡ ಯಾನ್ ಒಬಿನನ್ ಪತ್ತು ನೀ ದಾದಾವು ಪಕ್ಕಿ ಪತ್ತುನ ಐದು ಬಕ್ಕ ಒಂಚೂರು ಪೋಡ್ತಾನ ಕೇಂಡೇರು 4 ಕುಡಿಸು 4 ಅಂದರೆ ಎಷ್ಟು ಯಾನೋಲ ಮೇರು 10 ವಿಷಯಡೆ ಉಳ್ಳೇರತ ಓಲಂದುಲ 10 ಅದು 10 ಪಂಡ ಅವು 10ಗೆ 6 ಪಂಡ ಮಾತ 10ಗೆ 2 ಪಂಡ 10ಗೆ ಡೋಂಗಿ ಟೀಚರ್ ಆರ್ಲ ಮೇಘ ಮಂಡ್ಯ ಸಮಯ ಆಡ್ದಾದ ಮನ್ಪುನು ಮಾತ ಅಂಚೆನೆ ಕೇನೊಂದು ಪೇರು ಬೇತೆ ಬೇತೆ ಕೇನು ಜನ ಟೀಚರ್ ನಕ್ಕಳು ಅಥವಾ ಈತ ಪೂರ ಅಧಿಕಾರಿಸ ಮನ್ಪೋತ ಒಂದು ಎಲ್ಲಿಯ ವಿಜ್ಞಾನದ ಬಗ್ಗೆ ಕೇನು ಉತ್ತರ ಪನ್ನೋಲ್ಯಾ ಗ್ಯಾರಂಟಿ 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 ಸುಲಭದಾಗೆ ನೋಡು ಕಷ್ಟದ ಇಂಕ ಗೊತ್ತು ಬೋಡ ಅಥವಾ ಇತ್ತ ನೀರಿನಲ್ಲಿ ಮತ್ತೆ ಭೂಮಿಯ ಮೇಲೆ ವಾಸಿಸುವ 5 ಜೀವಿಯ ಹೆಸರು ಹೇಳು ಸುಲಭ ಪನ್ನು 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 ಕಪ್ಪೆ ಸರಿ ಮಾರಾಯ ಉಳಿದದ್ 4 ಕಪ್ಪೆ ಅಣ್ಣ ಕಪ್ಪೆ ಅಕ್ಕ ಕಪ್ಪೆ ಅಮ್ಮ ಕಪ್ಪೆ ಅಪ್ಪ ನಾನು ಒಂದು 5 ನಿಮಿಷ ಕೊರ್ಪುನ ಇಡೀ ಕಪ್ಪೆದ ಕುಟುಂಬಕ್ಕಂತ ಮೂಲ ಉಂಟಂದಿ 10 ಮಾರ ಇಂಚ ಪುರ ಮನ್ಪು ಇಡಲ್ಲ ಈ ಸಮಾಜೋಡು ವೀಕುಲ್ಲಾಗೆ ಸಾಲ ಹಿಡಿದು ಕಾಲ್ ಮಾಡಿದ್ರು ಏರ್ ಬನ್ನಿ ಟೀಚರ್ ಕಾಲ್ ಮಂದಿರು ಇದು ಸಮಾಜದಕ್ಕೆ ದಾರ ಬರ್ಬುಜ ಗಾಂಧೀಜಿ ಏರ್ಮೆ ಗಾಂಧೀಜಿ ಏರ್ ಹೆಂಗ್ ತಾನ ಗೊತ್ತು ಅಲ್ಲ ಮಂಗಲ ಕಾನ್ಪುರ ಗಾಂಧೀಜಿ ಗೊತ್ತಿಜ್ಜಿ ಓ ದೇವ ಮಾರ ಮಾತಾಗೋಡಿಲ್ಲ ಅನ್ನ ಫೋಟೋ ಉಂಡು ಹೆಂಗ್ ಗೊತ್ತಾರ ಭಗತ್ ಸಿಂಗ್ ಕಿರಾವ್ ಏರ್ ಸೈಯಡ್ ಮೋನಾಲ್ವೇರ್ನ ಗುರ್ತೊಂಡ ಹೆಂಗ್ ಗೊತ್ತಾಗ ಹೆಂಗ್ ಮೆನ್ ದರ್ಪೋಡ್ ಮೆನ್ ಮೋದಿನ ಗುರ್ತೊಂಡ ಈರೇ ಪಾಪ ಹೆಂಗ್ ಗುರ್ತಾನೆ ಜಾಕಲ ಮಾತ ಸೈಯಡ್ ಲಾಲ್ ಲಾಲ್ ಲಜಪತ್ ರಾಯ್ ಗುರ್ತೊಂಡ ಹೆಜ್ಜೆ ದಡ್ಡೆ ಮೇ ದಡ್ಡೆ ಸಾಲೆಗೆ ಎಂಜಿನಕ್ಕೆ ಹೋಪಿನಿ ಅಂಬಿ ಬೆಜ್ಜರೆ ಹೋಪಿನಿ ಅಂದವೆ ಯಪ್ಪ ಇದು ಯಾನ್ ಕೇರಳ ಎರಡ ಈರೆಗೆ ಚರಣ್ಣ ಗುರ್ತೊಂಡ ಶರಣ ಅವೀರ್ ಪದ್ಮನಾಭನ ಗುರ್ತೊಂಡ ಏರ್ ಮೇವು ಪುರ ಜೀವಣ್ಣ ಗುರ್ತೊಂಡ ಏರ್ ಮೇವು ಹೆಂಗ್ ನಾನು ಗುರ್ತಾಕಲ್ಲ ಅಂಚೆನೆ ಇರ್ನ ಫ್ರೆಂಡ್ ಹಾಕ್ಲೆ ಹೆಂಗ್ ಗುರ್ತಾಜಿ ಎನ್ನ ಫ್ರೆಂಡ್ ಹಾಕ್ಲೆ ಇರೇ ಗುರ್ತಾಜಿ ಆತ್ ಮಾರ ಮೋದಿ ಲಜಪತ್ ರಾಯ್ ಪುರ ಎನ್ನ ಫ್ರೆಂಡ್ ಏಪಾತೀನಿ ಮಾರ ಯಾನ ಸಮಾಜದ ಬಗ್ಗೆ ಕೇಳಿಂಬೆ ಸಮಾಜದ ಬಗ್ಗೆ ಕೇಳಿ ಮಾರ ಸಾಲೆಡ್ ಎಂಜ ಕಲ್ಪದಿರು ಸಾಲೆಡ್ ಶಾಲೆಡೆ ಆನ ಮಿಮಿಕ್ರಿ ಮಾಲ್ಪರ ಕಲ್ತ ಮಿಮಿಕ್ರಿ ಏರ್ನ ಯಾನ್ ಐಶ್ವರ್ಯ ರಾಯ್ನ ಮಿಮಿಕ್ರಿ ಐಶ್ವರ್ಯನ ಐಶ್ವರ್ಯನ ಮಿಮಿಕ್ರಿ ಪೊನ್ನನ ಈ ತುಗಾರ ಮನ್ಪು ರೈಸೇನ ಮೂಲೆ ಕಷ್ಟ ಉಂಡವು ಮೆಲ್ಲ ಮೆಲ್ಲ ದೊಂಡೆ ಮೆಲ್ಲ ಸರ ಇಂಚಿ ಬರಡು ಏನು ಐಶ್ವರ್ಯ ಒಂದು ಊರ್ದ ಐಶ್ವರ್ಯ ರೈ ಮಾರ ಓ ಐಶ್ವರ್ಯ ರೈ ಎಲ್ಲಿ ಪುನಃ ಬುದ್ಧಿನ ಮಾರ ಎಲ್ಲೇ ಪುನಗನ ಸುನಿಲ್ ಶೆಟ್ಟಿನ ಬೋಡ ಏನ ಸುನಿಲ್ ಶೆಟ್ಟಿನ ಅವಳ ಎಲ್ಲೇದಾನೆ ಆತ ಒಲ್ಲದತ್ತ ಹೆಜ್ಜಿ ಯಾವ ನಮ್ಮ ಈತ ಏನೊಂದು ಇಂಗ್ಲಿಷ್ ಶಬ್ದ ಪನ್ನದ ಅವು ಕನ್ನಡಗೂ ಅನುವಾದ ಮಂತು ಮನ್ಪೊಲ್ಯ ಗ್ಯಾರಂಟಿ ಐದು ಹುಷಾರು ನಾನು ಇಂಗ್ಲಿಷ್ ಪಿಕ್ಚರ್ ಮಾತಾ ತೂಪ ಐತೆ ಸರಿ ಈತ ನಾನು ಇಂಗ್ಲಿಷ್ ಇರ್ತದನ್ನೆಲ್ಲ ಪನ್ಪೆ ಆಮೇಲೆ ನೀವು ಕನ್ನಡಗೂ ಅನುವಾದ ಮನ್ಪುಟ್ಟು ಗ್ಯಾರಂಟಿ ಐ ಸಾ ಎ ಫಿಲ್ಮ್ ಫನ್ ಐ ಸಾ ಎ ಫಿಲ್ಮ್ ನಾನು ಎ ಫಿಲ್ಮ್ ನೋಡಿದೆ ಸತ್ಯ ಪನ್ಪೆ ಮಾರ ಈ ಎಂಕ ದೇವೇರು ಕೊಡ್ತೀನ ಹೊರತ್ತು ಶಾಪ ಅಂಜ ಪನೋಚೆ ಬಾಪ ಹೌದೇ ಯಾನ್ ದೇವರಡೆ ಆಪಲ ನಟ ಇರ್ತೀನಿ ಹೆಂಗೋಸ್ಕರ ನಟ ನತ್ತೆ ಇರೇಗೋಸ್ಕರನೇ ನಟ ಹೆಂಗ್ ದಾದ ನಟದ ಯಾನ್ ಇರೇಗೊಂಜಿ ಎಡ್ಡೆ ಮರ್ಮಾಲ್ ತಿಕ್ಕಾಡ ನಟೋದಿಲ್ಲ ಪಾಪ ಅವು ಎಂಕ ಮಾರ ನಂಗೆ ತಾಯಿ ಈ ಇಂಚ ಬರೋ ಉಪದ್ರ ಮನ್ಪರವಳಿ ಶಾಲೆ ಪೋಡು ಶಾಲೆ ಬರೋಡು ಸೀದಾ ಅವ ನೇ ಇತ್ತೆ ಮಲಮಲ್ಲಾಗ ಏನದು ಯಾನ ನೀರಡ ಪ್ರಶ್ನೆಗೆ ಏನಲ್ಲ ಈ ಏನಡ ಮಗೆ ಅಮ್ಮಡಗೆ ಅನ್ನ ಕೇನ್ ಅಮ್ಮೆ ಗ್ರೇಟ ಮಗೆ ಗ್ರೇಟ ಅಮ್ಮೆ ಗ್ರೇಟ ಮಗೆ ಗ್ರೇಟ ಅಮ್ಮೆನೆ ಗ್ರೇಟ್ ಮಗೆ ಗ್ರೇಟ್ ಅಮ್ಮೆನೆ ಗ್ರೇಟ್ ಅಮ್ಮೆ ಇತ್ತಿ ಬೊಕ್ಕತ ಮಗೆ ಆಪಿ ಮಗೆ ಆಯಿ ಬೊಕ್ಕತ ಅಮ್ಮೆ ಆಪಿ ಅಮ್ಮೆನೆ ಗ್ರೇಟ್ ಮಗೆನೆ ಗ್ರೇಟ್ ಎಂಚ ಮೊಲ್ಲ ಜಂತ ಟೆಲಿಫೋನ್ ಏರ್ ಕಂಡು ಬರ್ತೀನಿ ಟೆಲಿಫೋನು ಗ್ರಾಮ್ ಬೆಲ್ ಆಯ್ನ ಅಮ್ಮೆ ರೆಡ್ ಆಯ್ಜಿ ರೇಡಿಯೋ ಏರ್ ಕಂಡು ಬರ್ತೀನಿ ಮಾರ್ಕೋನಿ ಆಯ್ನ ಅಮ್ಮೆ ರೆಡ್ ಆಯ್ಜಿ ಮಗೆನೆ ಗ್ರೇಟ್ ಒಂದು ಅಮ್ಮೇರ್ ನಕಲ್ ಬಾರಿ ಪಿರೋಲ್ಲೇರು ಮಾರೆ ಜೋಕುಲು ಎದುರುಲ್ಲ
ಹಾ ಬೊಕ್ಕ ಬೊಕ್ಕದಾದ ಬೊಕ್ಕದಾದ ಗೊತ್ತ ಏಕಲ ಕ್ಲಾಸ್ ಗುರಿ ಪೊಸೆಟ್ ಹುಡುಗಿ ಬೈತೆ ಪಪ್ಪ ఆయన పుదరిnya ಗೊತ್ತುಂಡ ಎಂಜಿನ ಚರಂಡಿ ಅವೇಂಚ ಕರ್ಮದ ಪುದರ್ ಯಾಂ ಪಂಡೆ ಇಂಚಿನ ಗಡಿಜಿ ಪುದರ್ ಮಾತ ಜೀಪೇರ್ ಮ್ಯಾನಿಕ್ ನರಕ ಪುದರ್ ಚರಂಡಿ ಎಂಚಿನ ಚರಂಡಿ ಯಾಂ ಪಂಡೆ ಐ ಕಾಯ ಪಂಪಿನಿ ఆయన ಪುದರ್ ಚರಣಿಗೆ ఆయన ಪೊಪ್ಪನ ಪುದರ್ ದೇವದಾಸಿಗೆ ಅಂಚೆ ಮೆನ ಪುದರ್ ದೊಟ್ಟಿಗೆ ಮೆನ ಪೊಪ್ಪನ ಪುದರ್ದ ಡಿ ಸೇರ್ದು ಬೇ ಸೀದ ಚರಂಡಿ ಅವು ಅಂಚ ಹತ್ತಮೆ ಬಾಲೆ ಚರಂಡಿ ಬಣ ದಾದ ಅವು ಇನಿಷಿಯಲ್ ಡಿ ಇನಿಷಿಯಲ್ ಪೌಲಾಡೆ ಪಪ್ಪ ಪುದರಿ ಆಪಲ ಪೊರ್ಲು ಬೋಡ ಐಟೊಂದು ಜೀವ ಬೋಡಿ ಆಪಲ ಕರೆಕ್ಟ್ ಎನ್ನ ಬಾಲ ಒಂದು ಪಣ್ಣಿನ ಕರೆಕ್ಟ್ ಪುದರ್ ಏಪಲ ಒಂಜಿ ಪುದರ್ ನರಮನಿಗೆ ಇತ್ತಿಬೊಕ್ಕ ಪುದರ್ ಏಪಲ ನಮಕ್ ಒಂಜಿ ಕರೆಕ್ಟ್ ಬೋಡು ಇತ್ತ ಎಣ್ಣನೆ ಏರ್ನೆಲ್ಲ ಮುಚ್ಚಿ ಎನ್ನ ಪುದರ್ ದೇತನೆ ಕೇಶವ ಏತು ಶೋಕದ ಪುದರ್ ಏತು ಲೆಪ್ಪೆರೊಂದು ಏತು ಖುಷಿ ಆಪು ಕೇಶವ ಎನ್ನ ದೊಡ್ಡದೈತಿ ನಾವು ನಾನೇ ಅವನಿ ಪುದರ ಮಾರ ಅವ ಧನ್ಯತನೆ ಕೇಶವ ಶವ ಬಂಡ ದಾದಿ ಪುನಃ ನಿನ್ನಲ್ಲೇ ಕೊಡು ಪುದರ್ ಎಂಚೊಪ್ಪು ಪುದರಿ ಆಪಲ ಜೀವ ಜೀವ ಬೋಡಿ ಜುವ ಜುವ ಸಂಜೀವ ಐಟ್ ಜೀವನ್ ಐಟ್ ಜೀವ ಉಂಡು ಜೀವನ್ ಎಟ್ಲ ಜೀವ ಉಂಡು ಐಟ್ ರಡ್ಡೆ ಎಟ್ಲ ಜೀವ ಉಂಡು ಇಂದು ಜೀವ ಇಜ್ಜಿ ಉನ್ನತ ಪುದಾರ್ ದೀತಿನಿ ಇದೆ ಅವು ಏನು ದೊಡ್ಡ ದೀತಿನ್ ಬೇ ಅದು ಬಲ ಇತ ಈ ಜನರಲ್ ನಾಲೆಜ್ ಗೊತ್ತಿತ್ತಿಲ್ಲ ಪಾತಿರೋತ ಎಲ್ಲೇ ಪ್ರಶ್ನೆ ಕೇಳಿ ಉತ್ತರ ಬಂದ್ಪನ ಗ್ಯಾರಂಟಿ ಸರಿ ಇತಂಜಿ ದೂರದಲ್ಲಿ ಒಂದು ದೊಡ್ಡದಾದ ಸಮುದ್ರ ಅದರ ಮಧ್ಯದಲ್ಲಿ ಒಂದು ಲಿಂಬೆ ಹಣ್ಣಿನ ಗಿಡ ಇದೆ ಆ ಲಿಂಬೆ ಹಣ್ಣಿನ ಗಿಡದಿಂದ ಒಂದು ಲಿಂಬೆ ಹಣ್ಣನ್ನು ಕೀಳಿ ತರ್ಬೇಕು ಹೇಗೆ ತರ್ತಿ ಅದು ಸುಲಭ ಹೇಗೆ ನಾನು ಚ್ಯೂ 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 ಅಂತ ಹಾರಿ ತರ್ತೇನೆ ಹೇಗೆ ಹೇಗೆ ನಾನು ಚ್ಯೂ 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 ಅಂತ ಹಾರಿ ತರ್ತೇನೆ ನೀನು ಚ್ಯೂ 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 ಅಂತ ಹಾರಿ ತರ್ಲಿಕ್ಕೆ ರೆಕ್ಕೆಯಾರು ನಿನ್ನ ಅಪ್ಪ ಇಟ್ಟಿದ್ದಾನೆ ಹೌದಾ ಮತ್ತೆ ಸಮುದ್ರದ ಮಧ್ಯದಲ್ಲಿ ಲಿಂಬೆ ಹಣ್ಣಿನ ಗಿಡ ಯಾರು ನಿಮ್ಮ ಅಪ್ಪ ನಟ್ಟಿದ್ದ ಮಾರ್ಲೇರ್ಲಾಗ ಪ್ರಶ್ನೆಗೆ ಅಣ್ಣ ಜಾಗ್ರತೆ ನಾನು ಧರ್ಮ ನಾಚಿಗೆಟ್ಟು ಮಾರ ಬೆತ್ತದ ಕಲ್ಪದಿರಿ ಶಾಲೆ ಊರ ಬೇತಾಳ ಕಲ್ಪದಿಯೇ ಬೊಕ ಏರ ಬಂಡರಿ ಭಯಂಕರ ಕಾಸ್ಮ ಪೂರ ಮಂದೊಂದು ಲಗೆತ್ತ ಯಾನ್ ಕಾಸ್ಮ ಬೇರೆ ಯಾಪನೆ ಕಲ್ತಿದೆ ಏಪ ಎಂಜಿನ ಈರು ಕೊರ್ಪು ಜಾನ್ ಮಾಡ್ಲಾರ ಅಂದ್ ಯಾನ್ ಇಜಿನಲ್ಲ ಕೊರ್ಪುಜಿ ಈ ಇಂದು ಕಾಸು ಮನ್ಪುನ ಪ್ರಾಯ ಆಯ್ತು ಶಾಲೆ ಬೋಪಿನ ಪ್ರಾಯ ಶಾಲೆ ಪೋಡು ಸೀದಾ ಬರೋಡು ಕೇರ್ ಯಾನ್ ಕಾಸ್ ಮಲ್ಪರೆ ಯಾಪನೆ ಸ್ಟಾರ್ಟ್ ಮಾಡ್ದ ಎಂಚಿನ ಎಂಚ ಕಾಸು ಮನ್ಪುನ ಎಂಚ ಕಾಸು ಮನ್ಪುನ ಬಾರಿ ಸುಲಭ ಉಂಡೆ ಎಂಚ ಕಾಲಿ ಹೊರಡಬಹುದು ಪಣ್ಣಣ್ಣಾನ್ ಎಂಕಿ ಇರ್ನ ವಿಷಯ ಮಾತ ಗೊತ್ತುಂಡು ಪನೋಡ ಪಣ್ಣಾನ್ ಅಪ್ಪ ಕುಂದು ಬಂದ ಎರಡಲ್ಲ ಪಣಚ್ಚಿ ಬಂದಿತ್ತು ಕಾಸು ಕೊಟ್ಟು ಖಾಲಿ ಇತ್ತು ಬಂದ ಕಾಸು ಕೊಡ್ಪ ನಮ್ಮ ಬೈತಿಲ್ಲದ ರಮೇಶ್ ಅಣ್ಣಿದ್ಯಾರ ಅಲ್ಡ ಬಂಡ ರಮೇಶ್ ಅಣ್ಣ ಹೆಂಗಿರ್ನ ವಿಷಯ ಮಾತ ಗೊತ್ತುಂಡು ಪನೋಡ ಗೆಂಡ ಐ ಕೊರಂದ ಮಂದಿ ಮೇರಡಲ್ಲ ಪಣಚ್ಚಿ ಬಂದಿತ್ತು ಕಾಸು ಕೊಟ್ಟು ಆತ ಆತ ಬಂದ ಕಾಸು ಕೊಡ್ಬೇಕು ಮಗ ನಮ್ಮಿಲ್ಲಡಿ ಯಾಪಲ್ಲ ಪೋಸ್ಟ್ ಮ್ಯಾನ್ ಬರ್ಬುಜಿ ಅಂದು ಸೋಮನ್ನೆ ಅಲ್ಲಲ್ಲ ಬಂಡೆ ಅಂಡ್ ಆರು ಮಾತ್ರ ಬೀತಿನಿ ಬಂಡಿರಿ ದಾದಂಡಿ ಯಾ ಬಂಡೆ ಹೆಂಗಿರ್ನ ವಿಷಯ ಮಾತ ಗೊತ್ತುಂಡು ಬಂಡೆ ಐಕಾರು ಮಾತ ಗೊತ್ತುಂಡು ಅಂದ ಮಾತ ಗೊತ್ತಾಂಡು ಬಂಡೆ ಐಕಾರು ಎನ್ನ ತಪ್ಪಾಂಡು ಬಲ ಮಗ ಬಂದರಾದ ಪತ್ತೇರಿ ಪಾಪ ಪಾಪಂಬೆ